ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಪೈನಾಪಲ್ದ ಮೆಣಸಿನ್ಕಾಯಿ ಇಂಚ ಮನ್ಪುಂಡು ತೂಕ ಫ್ರೆಂಡ್ಸ್. ಮೂಲು ಒಂಜಿ ಬನಲೆಗೆ ಒಂಜಿ ಚಮಚ ಎಣ್ಣೆ ಪಾಡೊಂದುಲ್ಲೇನು. ಆ ಎಣ್ಣೆಗೆ ಅನಿತೆ ಒಂಜಿ ಅರ್ಧ ಚಮಚದಾತು ಉರ್ದು ಸಲಹೆ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ನಾನಂಚಿ 1/4 ಟೇಬಲ್ ಸ್ಪೂನ್ ಅದು ಜೀರ್ದೇರಿ ಒಂಜಿ ಚಮಚದಷ್ಟು ಕೊತ್ತಂಬರಿನ ಇತ್ತೆ ಪಾಡೊಂದುಲ್ಲ ನಮ್ಮ. ಒಂಜಿ 1/4 ಟೇಬಲ್ ಚಮಚದ ಕಮ್ಮಿ ಮೆಂತೆ ಪಾಡೋಡು. ದಪ್ಪನ ಮೆಂತೆ ಜಾಸ್ತಿ ಅಂಡ ಕೈಪೆ ಹಾಪುಂಡು, ಅದಕ್ಕೋಸ್ಕರ ತೂದು ಮೆಂತೆನು ಪಾಡೋಡು. ಒಂಜಿ 1/4 ಟೇಬಲ್ ಚಮಚದ ಕಮ್ಮಿ ಉಂಡು. ಅರ್ಧಕ್ಕೊಂಜಿ ಆಜಿರ್ದು ಏಳು ಕೆಂಪುದ ಮುಂಚಿನ ಪಾಡೊಂದು ನೀನು ಶೋಪ್ ಅಂತ ನಮ್ಮ ಎಣ್ಣೆಡಿತೆ ಫ್ರೈ ಮಂತೊಂದುಲ್ಲ. ಗ್ಯಾಸನ್ನು ಮಾತ್ರ ಮೆಲ್ಲ ದಿವೋಡು. ಏರಂಡೆಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ. ಬೆಲ್ಲೈಕನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಇತ್ತೆಂಚೂರು ಒಂದು ಎಣ್ಣೆಡು ಫ್ರೈ ಆಯ್ಬೊಕ್ಕ ನಮ್ಮ ಒಂಜಿ ಚಮಚದಾತು ಬೊಲ್ದೆಡ್ಮೆನು ಪಾಡೋನೋಡು. ನೆಕ್ಕು ಮೆಣಸಿನ್ಕಾಯಿಗೆ ರುಚಿ ಕೊರ್ಪುನೆಂದು ಬೊಲ್ದೆಡ್ಮೆ ಇದುವೆನ್ನ ಶೋಕ್ ಮಂತಿತ್ತೆ ಪೊತ್ತೊಂದುಲ್ಲ. ಅಂಡ ಬೊಲ್ದೆಡ್ಮೆ ಚಟ್ಟಪಟ್ಟ ಪನ್ನೆಡೆ ಮುಟ್ಟ ನಮ್ಮಂದಿನ ಪೊತ್ಪೊಡು. ನಮ್ಮ ಫಂಕ್ಷನ್ಡಿ ಪೈನಾಪಲ್ ಮೆಣಸಿನ್ಕಾಯಿನ ತಿಂದುಪ್ಪು ಆ ರುಚಿಯೇ ಬರಡುಂದಂಡ. ನಮ್ಮ ಬಜ್ಜಿ ತಾರಾಯ ಪಾಡ್ರೆ ಅಲ್ಲಿ ಅರ್ಧ ನುಂಗೇಲು ತಾರಾಯನ ಪಾಡ್ದು ಅವೆಲ್ಲ ಎಣ್ಣೆಡು ನಮ್ಮ ಪೊತ್ಪೊಡು. ಸಾಮಾನ್ಯವಾದಿ ಪರಂಗಿಲಕಾಯ್ದ ಮೆಣಸಿನ್ಕಾಯಿ ಗಂಜಿದೊಟ್ಟಿಗಂತೂ ಚಪಾತಿದೊಟ್ಟಿಗಂತೂ ತುಂಬ ಮಸ್ತ್ ರುಚಿ ಅದುಪ್ಪುಂಡು. ಇತ್ತೆಂದು ಪೊತ್ತುದಾಯ್ಬೊಕ್ಕಂದೇನು ಚೌಲಿಯರ ಬುಡ್ಕ. ಇತ್ತೆ ಮೂಲೊಂಜಿ 3 ಚಮಚ ಎಣ್ಣೆ ಪಾಡೊಂದುಲ್ಲೆ. ನಿಕಲ್ಡ ತಾರದೆಣ್ಣೆತ್ತನ ಅವೇನೇ ಪಾಡಲಿ. ನಮ್ಮ ಬೇತೆ ಅಡಿಗೆ ಪಾಡಿನ ಬೇತೆ ಎಣ್ಣೆನ ಪಾಡೊಂದುಲ್ಲ. ಎಣ್ಣೆ ಬೆಚ್ಚಾಯ್ಬೊಕ್ಕ ನಿಕ್ಕೊಂತ ದಾಸೆಮಿ ಪಾಡೊಂದುಲ್ಲೆ. ಅವು ಎಣ್ಣೆಡು ಒಂಚೂರು ಫ್ರೈ ಆಯ್ಬೊಕ್ಕ ರಡ್ಡೆ ಎಸಲ್ದಾತು ನೆಸಲ್ ತಪ್ಪುನು ಪಾಡೊಂದುಲ್ಲೆ. ಐದು ಒಕ್ಕ ಒಂಜಿ ರಡ್ಡು ಕೆಂಪುದ ಮುಂಚಿನ ಪೊತ್ತುದು ಪಾಡೊಂದುಲ್ಲೆ. ಇಕ್ಕು ಪೊಲ್ತುದು ಪಾಡೊಂದುಲ್ಲೆ. ಒಂಚೂರು ಇಂಗುನ್ಲ ಪಾಡೋಡು. ಇದನ್ನು ಪೂರ ಒಂದು ಸರ್ತಿ ಎಣ್ಣೆ ನಮ್ಮ ಫ್ರೈ ಮಾಡ್ತೊನ್ಗ. ನಮ್ಮ ಮೂಲು ಬೆಳ್ಳುಳ್ಳಿ ನೀರುಳ್ಳಿ ಓಲ್ಲ ಯೂಸ್ ಮಾಡ್ತು ಜನಿಕಲು ತೂದುಪ್ಪಾರು. ಇತ್ತೆ ನಮ್ಮ ಕಟ್ ಮಲ್ತಿತ್ತಿನ ಪರಂಗಿಲಕಾಯಿ ನೆಕ್ಕು ಪಾಡೋಡು. ಪರಂಗಿಲಕಾಯಿಡ್ಲ ಅಂತ ನೀರ್ದ ಅಂಶ ಉಂಡು. ಅಂಡ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಒಂಜಿ 5-10 ನಿಮಿಷ ನಮ್ಮಂದಿನ ಬೇಯ್ಪಾಡು. ಅಂಚಂದು ಈ ಪೈನಾಪಲ್ ಮಸ್ತ್ ಮೆತ್ತಗಾಪಲೆಕ್ಕ ಬೇಯ್ಪಾಯಿರ ಬಲ್ಲಿ. ಅವು ಕಜುಪುದ ಮಧ್ಯೆ ಮಧ್ಯೆ ತಿನ್ನೇರು ತಿಕ್ಕೊಡ. ಇದಕ್ಕೋಸ್ಕರ ಏನು ಮಸ್ತ್ ಮೆತ್ತಗಾಪಲೆಕ್ಕ ಬೇಯ್ಪಾವನ ಬುಡ್ಚಿ. ಇತ್ತೆ ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಒಂಜಿ 5-10 ನಿಮಿಷದೇನು ಬೇಯ್ಪಾಗ ಆ ತೊಡ್ತನಾಗ ನಮ್ಮ ಅವ್ಲು ಪೊತ್ತು ದೀತಿನ ಮುಂಚಿದ ತಾರಾಯಿ ಪೂರ ಉಂಡ ಅವಿನ ಕಡೆದು ರೆಡಿ ಮಂತೊಂದು ಬರ್ಕ. ಇತ್ತೊಂಜಿ 10 ನಿಮಿಷ ಆಯ್ಬೊಕ್ಕ ನಾನು ನಮ್ಮ ನಿಕ್ಲೆ ದೆತ್ತು ತೋಜ ಒಂದುಲ್ಲ. ಮುಲ್ಪ ಪರಂಗಿಲಕಾಯಿ ಶೋಕು ಬೇಯ್ದುಂಡು. ಈತೆ ಬೇಯ್ತೇನೆ ಅವು ಜಾಸ್ತಿ ಬೇಯ್ಪುನ ಬುಡ್ಚಿ. ಇತ್ತೆ ನಮ್ಮ ರೆಡಿ ಮಂತಿತ್ತಿನ ಗ್ರೇವಿನ ನೆಕ್ಕು ಪಾಡೊಂದುಲ್ಲ. ಮಸ್ತ್ ಗಟ್ಟಿಲಾರೆ ಅಲ್ಲಿ ಪೈನಾಪಲ್ ಮೆಣಸಿನ್ಕಾಯಿ ಮಸ್ತ್ ನೀರ್ಲಾರೆ ಬರಲಿ. ನಿಕ್ಲು ಫಂಕ್ಷನ್ ಡೇಪಲ್ಲ ಎಲ್ಲ ತಿಂದುಪ್ಪಾರು. ಅದಕ್ಕೋಸ್ಕರ ನೆಕ್ಕೊಂಜಿ 2 ಗ್ಲಾಸ್ ತಾತು ನೀರು ಪಾಡೊಂದುಲ್ಲೆ. ಮಸ್ತ್ ಗಟ್ಟಿ ಮಂತನಂದು ಉರ್ದು ಸಲ ಇಲ್ಲ ಬೊಲ್ದುದು ಎಡ್ಮೆಲ್ಲ ಪಾಡ್ನೆಟ್ಟಾತ್ರ ಚೌಲಿ ಗ್ರೇವಿ ಕೂಡ ಗಟ್ಟಿ ಆಪುನ. ಇದಕ್ಕೋಸ್ಕರ ಒಂಜಿ 2 ಗ್ಲಾಸ್ ನೀರು ಪಾಡೊಂದುಲ್ಲ. ನೆಕ್ಕು ಪುಲಿ ಪಾಡಿನ ಬುಡ್ಚಿ ಪೈನಾಪಲ್ ಒಂಚೂರು ಪುಲಿ ಅಂಶ ಇತ್ತಿನೆಟ್ಟಾತ್ರ ಪುಲಿ ಪಾಡಿನ ಬುಡ್ಚಿ. ಬೆಲ್ಲ ಪಾಡ್ದು ನಿಕ್ಲಿಗೆ ಒಂಚೂರು ಚೀಪೆ ಜಾಸ್ತಿ ಬಡ್ಡೆ ಜಾಸ್ತಿ ಬೆಲ್ಲ ಪಾಡಲಿ. ಇತ್ತೆ ನೀರು ಪೂರ ಪಾಡ್ದು ಒಂದು ಶೋಕ್ ಮಂತ್ ಮಿಕ್ಸ್ ಮಲ್ಪೊಡು. ನಿಕ್ಲಿಗೆ ಮೂಲದು ಎಂಚೆ ಉಪ್ಪು ಖಾರ ಎಣ್ಣೆಲ್ಲ ಕಮ್ಮಿ ಅಂಡ ಪಾಡಲಿ. ನಮಕ್ಲೆ ಉಪ್ಪು ಪಾಡ ನೆನಪಿತ್ತಿಜಿ ಇತ್ತೆ ಪಾಡಿಯೇ ನಮ್ಮ ಉಪ್ಪು. ಇತ್ತೆ ಉಪ್ಪು ಪಾಡಿಬೊಕ್ಕ ಶೋಕ್ ಮಂತದು ಒಂಜಿ ಕುದಿ ಎಡ್ಡೆ ಕೊದಿಲೆಕ್ಕ ಕೊದ್ದೆವಡು. ಈ ಪೈನಾಪಲ್ ಈ ಮಸಾಲೆಯನ್ನು ಪೂರ ಈರೋನೋಡು ಆತು ಕೊದ್ದೆವಡು. ನೆರ್ದು ಜಾಸ್ತಿ ನೀರು ಮನ್ಪುಚ್ಚಿ ಅವು ಎಡ್ಡೆಲ್ಲ ಹಾಪುಜಿ ಜಾಸ್ತಿ ಗಟ್ಟಿಲ ಮನ್ಪಲ್ಲಿ ಈ ತಂಡೆ ಅವು. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ನಿಕ್ಕುಲ ಈ ಮೆಥಡ್ ಪೈನಾಪಲ್ ಮೆಣಸಿನ್ಕಾಯಿ ಮಂತು ತೂಲೆ ಎಂಚ ಬತ್ತನ ನಾವು ಕಮೆಂಟ್ ಸೆಕ್ಷನ್ ತಿರ್ಪ. ಇದಕ್ಕೆ ಕೊದ್ದೆಂಡ ಯಾವು ನಿಕ್ಲು ಈ ವಿಡಿಯೋ ತೂಯಿನಕ್ಕೆ ನಿಕ್ಲೆ ಮಸ್ತ್ ಧನ್ಯವಾದಗಳು.